ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಒಡಲ್ದಿಂಜಿನ ಸೊಲ್ಮೆಲ ಎಣಿ ನಮ್ಮ ಮಲ್ತೊಂದುಲ್ಲ ಭಾರಿ ಒಂಜಿ ಸುಲಭದ ಅಟ್ಟಿಲ್ ಅವು ಬೊಕ್ಕ ದಾಲ ಹತ್ತು ತುರೆತ ಉಪ್ಕರಿ ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯೋಂಗ. ಸುಮಾರು 10 ಸೈಜ್ದ ತುರೆನ ತುಂಡು ಮಲ್ದಿವನ್ಲೆ ನಮ್ಮ ಈ ಕ್ಲಿಪ್ಡ್ ಕೀಸದ್ನ ತುರೆನ ತೋಚ್ಪದ ಅರ್ಧ ಗಡಿ ಹಿಡ್ದು ಒಂಜಿ ಇಡೀ ಗಡಿ ಮುಟ್ಟ ತಾರ ಇದೆತನೊಲಿ. ಒಗ್ಗರಣೆಗೆ ಒಂಜಿ ಮಲ್ಲ ಚಮಚೆಡು ಪತ್ತು ನಾತು ಬೇಸೊಪ್ಪು ಸುಮಾರು 4 ಹಿಡ್ದು ಆಜಿ ಕಾಯಿ ಮುಂಚಿ ಸಣ್ಣ ಮುರ್ದಿವನ್ಲೆ. ಸಾಸೆಮಿ ಒಂಜಿ ಎಲ್ಲಿ ಚಮಚೆದಾತು, ಉರ್ದ ಬೇಳೆ ಒಂಜಿ ಎಲ್ಲಿ ಚಮಚೆದಾತು, ಉಪ್ಪು ರುಚಿಗೆ ತಕ್ಕ, ಒಗ್ಗರಣೆಗೆ 20 ml ಮುಟ್ಟ ತಾರದ ಎಣ್ಣೆ, ಸುರುಕಾದ ಒಂಜಿ ಬಣಲೆಡಿ ಎಣ್ಣೆ ಬೆಚ್ಚಲ್ಪ್ಲೆ. ಎಣ್ಣೆ ಕಾಯೊಂದು ಬನ್ನಾಗ ಐಟೊಂದು ಸಾಸೆ ಮೀನು ಪುಡಪ್ಲೆ. ಐತೆ ಸಾಸೆ ಮೀ ಪುಡ ಒಂದು ಬನ್ನಾಗ ಉರ್ದ ಬೇಳೆನ ಬಿಡ್ಲೆ. ಎತೆ ಉರ್ದ ಬೇಳೆ ಕಂದ ಒಂದು ಬನ್ನಾಗ ಬೇಸೊಪ್ಪಾಡ್ಲೆ. ಅಂಚೆನೆ ಸಣ್ಣ 3 ದೀತಿನ ಅಂಚೆತ್ತಿನ ಕಾಯಿ ಮುಂಚಿ, ಎತೆ 3 ದೀತಿನ ಅಂಚೆತ್ತಿನ ತುರೆ ಪಾಡ್ಲೆ. ಅಂಚೆನೆ ಉಪ್ಪು, ಇದು ಪೆರೆ ದೀತಿನ ಅಂಚೆತ್ತಿನ ತಾರಾಯಿ ಪಾಡ್ದು ಮುಚ್ಚಲ ಪಾಡ್ದು ಸುಮಾರು 15 ನಿಮಿಷ ಬೇಯ್ಪಲೆ. ಸುಮಾರು 15 ನಿಮಿಷ ಮುಚ್ಚಿದು ಬೈಪದಾಯ್ ಬಕ್ಕ ಮುಚ್ಚಲನ ದೆಪ್ಪಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಒಂಜಿ ತುಂಡು ತುರೆನ ಬಾಯ್ಗೆ ದೇದ ತೂಲೆ ಬೇಯ್ತುಂಡ ಇಜ್ಜ ಪಂಡದ ಬಕಷ್ಟವನು ಬಂದ್ ಮಲ್ಪ್ಲೆ. ಹೇ ತುರೆತ ಉಪ್ಕರಿ ತಯಾರಾತಂಡ ಒಂದು ಬುಲಂತೆ ನೊಪ್ಪು ಅಂಚೆನೆ ಸಾಂಬಾರ್ ದೊಟ್ಟು ಬಲಸಲೆ ಗಮ್ಮತ್ತದ ವನ ಸಾಪುಂಡು. ಎಂಚಿನ ಕೊಡಲಾತ ರೆಸಿಪಿ ಕಲೆಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪನಗ ಬರಿಟೆ ಎತ್ತಿನ ಅಂಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತೆರೆ ಮರೆಪಡೆ ನೆಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚೆನೆ ಶೇರ್ಲ ಮಲ್ಪ್ಲೆ.